ನಂಗೆ ಬೇನೆ ಅವನಾಗ ಕಣ್ಣಿಡು ಕಣ ನೀರು ಬರ್ಪುಂಡು ಅವು ಮನಸ್ಸುಗಾವು ಜೀವಗಾವು ಅಡ ಪುಣಚಿತ್ತಾಯರು ಅವೆಲ್ಲ ಒಂಜಿ ಹೆಜ್ಜೆ ದುಂಪೋದು ಕಣ ನೀರಿಗೆಲ್ಲ ಒಂಜಿ ಬೇನೆ ಉಂಡು ಅನ್ಪಿನೇನು ಈ ಪದೇಡು ತೋಜದು ಕೊರ್ಪೇರು ನಿಗಲೇನು ಸರಿಯಾದಕ್ಕೆಲ್ಲೇ ಈ ಪದ ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ ಎನ್ಪಿನ ರೀತಿಡೇ ಪೋಪುಡು ಅವೇ ಅರ್ಥ ಕೊರೊಂದು ಪೋಪುಡು ಕಡೆಕ್ ಆ ಕಣ ನೀರು ಬಂದ್ಪುಡು ಯಾನು ಬಾರಿ ಬಂಗೋಡು ಪುಟಿಯೆ ಏನನ್ನು ಒಂಜಿ ಸ್ವಂತ ಅಸ್ತಿತ್ವಡು ಸಮುದ್ರಗೂ ಸೇರಲ್ಲ ದೇವರೇ ಹಾಲಾದ ಪೋರೆ ಬಿಡೋಡ್ಚಿಯ ನಾನು ಯಾನೊಂಜಿ ಕಣ ನೀರ ಬಿಂದು ಎಂಕಲೆಗೋಸ್ಕರ ಯಾನೊಂಜಿ ಕಣ ನೀರ್ದ ಬಿಂದು ಯಾನೊಂಜಿ ಕಣ ನೀರ್ದ ಬಿಂದು ಈ ಅಮೃತದ ಮಲ್ಲ ಸಿಂಧು ಕಾತೊನುಲ ಓ ಭಕ್ತ ಬಂದು ನಿಕ್ಕಾತ್ರ ಎನ ಕಾವ್ಯ ಕಾಣಿಕೆ ಉಂದು ಯಾನೊಂಜಿ ಕಣ ನೀರ್ದ ಬಿಂದು നീലപാനോടു കാപ്പു ഓടതിഞ്ചിണ്ട് ಮೆಂಚಿ ಮೆಂಚಿದವ ಸುತ್ತನೆಗತುಂಡು ನೀಲಬಾನೋಡು ಕಾಪು ಮೋಡದಿಂಜಿಳ್ಳು ಮೆಂಚಿ ಮೆಂಚಿದವ ಸುತ್ತನೆಗತುಂಡು ಬರ್ಸೋದ ಪನಿಯಾದ ಯಾನಿತ್ಯ ತೀರ್ಥ ಪೂರಂದಿಲೆ ಕೋಯನನು ಇದೇತ್ ಪಾತ್ ಯಾನೊಂಜಿ ಕಣ ನೀರ್ದ ಬಿಂದು ಮರಿಯಲ ಪೋದು ಅರೆಗಾಲ ಬೈದುಂಡು ಮಾರಿದೊಂಬುತರಾವು ಸುತ್ತದಿಂಜಿಳ್ಳು ಮರಿಯಲ ಪೋದು ಅರೆಗಾಲ ಬೈದುಂಡು ಮಾರಿದೊಂಬುತರಾವು ಸುತ್ತದಿಂಜಿಳ್ಳು ತೋಡು ಕೆರೆ ಉಗ್ಗೆಲುದ ನೀರು ಆಜಿನಗ ಆವಿಯ ವಂದಿಲೆಕೋ ಎನನು ಕಾತೊಲ್ಲೊಲ ಯಾನೊಂಜಿ ಕಣ ನೀರ್ದ ಬಿಂದು ಲಕ್ಷ ಲಕ್ಷದ ಕಷ್ಟ ಸರಮಾಲಿಡೇನು ಬಂಗಾರು ಬಂಗುಲಿನು ಅನುಭವಿತ ಬತ್ತೆ ಲಕ್ಷ ಲಕ್ಷದ ಕಷ್ಟ ಸರಮಾಲಿಡೇನು ಬಂಗಾರು ಬಂಗುಲಿನು ಅನುಭವಿತ ಬತ್ತೆ ನೆನೆತು ನೆನೆತು ಕಣ್ಣ ಕೊಡಿಯಳೆಲ್ ಚುಂಡು ಹರಿದು ಪೋಪೆ ನಿತ್ಯ ಕಡಲ ನೀರಾದು
ಬಿಂದು ಈ ಅಮೃತದ ಮಲ್ಲ ಸಿಂಧು ಕಾತನುಲ ಓ ಭಕ್ತ ಬಂಧು ನಿಕ್ಕಾತ್ರ ಎನ ಕಾವ್ಯ ಕಾಣಿಕೆ ಒಂದು ಯಾರೊಂದಿ ಕಣ ನೀರ್ದ ಬಿಂದು. ವಾ ಕಾರಂತರ ವಿಷಯ ನಿಗಲಿಗೆ ನನೊಂಜಿ ಪನೋಡ್ಯಾನು. ಕಾರಂತರಿಗೆ ಈತ 72 ವರ್ಷ ತುವೇರೆಗೆ ಮಾತ್ರ ಅವ್ರು ಜೋಕುಲ್ ಲೆಕ್ಕ ತೋಜುವೆರು. 1948 ಮಂಚಿ ಬಂಟ್ವಾಳದಲ್ಪ ಪುಟಿನ ಕಾರಂತರು ಇನಿಕ್ 72 ವರ್ಷಡ್ಲ ನಿಗಲು 1988 ಕ್ಯಾಸೆಟ್ ಬಿಡುಗಡೆ ಆಯ್ನತೆ. ಆನಿಕೇನಿನ ಪದಕುಲ ಈನಿಕೇನಿನ ಪದಕುಲ ನಿಗಲಿಗೆ ವ್ಯತ್ಯಾಸ ನಾಡ್ರಿಗೆ ಸಾಧ್ಯನೇ ಇಚ್ಚಿ 10 ಪೊರ್ಲುದ ಸ್ವರ ಸಾಧನೆ ಸೊಲ್ಮೇಲು